Hi, Namaskaram Mathurigla. Welcome back to the channel. In this video, a special video, family vlog, family get together, family function. Bayikedha video adupundu. So bala in this video shuru matpuga ani aanantu ready aate. So ite pidadno detail atoch pavda nikaligu. This is my saree. Ee saree nikul already tootaru neta blouse neta saree pura detail adi enar dumbuda video ni antoch pade. ಸೊ ಲೆಟ್ಸ್ ಸ್ಪೀಕ್ ಇನ್ ಟುಡೇಸ್ ವ್ಲಾಗ್ ಪಿದಾಯ್ಡ್ ನಮ್ಮ ಮಾಮ ಬೈದಿರು ಸೊ ಆರಡೆ ಫಸ್ಟ್ ಪೂತ್ ಪಾತಿರೋಡು ಒಂಚೂರು ಪಾತಿರ್ದು ಬೈದೆ ಬಟ್ ಸ್ಟಿಲ್ ಈ ಪಿದಾಡ್ ನಾವು ಗಡಿ ಬಿಡಿಟ್ಟರಿಡ ಕುಲೊಂದು ರಿಲ್ಯಾಕ್ಸ್ ಪಾತಿರೋ ಟೈಮ್ ತಿಕ್ಕಿಜಿ ಸೊ ಇತ್ತೆ ಬೇಗ ಪಿದಾಡ್ದು ಕುಳ್ದೆ ನಾನು ಅಪ್ಪೋದು ಎರಡು ಪೊಟ್ಟಂಗ ಹಾಕು ನಮ್ಮ ಬೆಲೆ ಸೊ ಲೆಟ್ಸ್ ಗೋ ಔಟ್ ಕಮ್ A very special introduction मेरे ना मामा ने क्लियर नोट ना अम्मನ ಸ್ವಂತ ಅಣ್ಣ ಇನ್ನಿತ ವಿಡಿಯೋಡು ಯಾನಿಕಲಿಗೆ ಮಾತಿರೆಗ್ಲ ಅರೆನೊಂಜಿ ಇಂಟ್ರೊಡ್ಯೂಸ್ ಮಲ್ಪಾಯಿನ ಖುಷಿ ಎಂಕ್ ಮಸ್ತ್ ಉಂಡು ಸೊ ವೆಡ್ಡಿಂಗ್ ಆದುಪಡು ಬಾಯ್ಕೆ ಆದುಪಡು ಬಾಲೆ ತೊಟ್ಟಿಲ್ ಆದುಪಡು ಓವೆ ಎಲ್ಲಿ ಅಥವಾ ಮಲ್ಲ ಫಂಕ್ಷನ್ ಆದುಪಡು ಎಂಕಲ್ ಒಂಜಿ ಕ್ರಮದಾದ ಪಂಡ ದೇವೆರೆ ಕೈ ಮುಗ್ಯುನ ಎಂಕಲ್ನ ಜಾಗಡು ದೈವ ದೇವೆಲ್ಲ ಒಲ್ಲೆರು ನಿಕಲೆ ಗೊತ್ತುಪ್ಪು ದಾಯ್ ಪಂಡ ನಾನು ಆಲ್ರೆಡಿ ಕೋಲದ ವಿಡಿಯೋ ಪೂರ ಶೇರ್ ಮಂತದೆ ಸೊ ದೇವೆರೆಗ್ ದೈವ ದೇವೆರೆಗ್ ಪೂರ ಕೈ ಮುಗಿದು ಎಂಕಲ್ನ ಹಿರಿ ಮನೆ ಸೊ ಹಿರಿ ಮನೆಟು ಮಾತೆಲ್ಲ ಒಂಜಿ ಮಿನಿಟ್ ಕುಲ್ಲುದು ಬೊಕ್ಕ ಎಂಕುಲು ಹಾಲ್ ದಂಚಿ ಪಿದಡಿಯ ಓ ಹಾಲ್ ಬಾಯ್ಕೆ ಆಯ್ನಿ ಅಂದು ಅನ್ ಪನ್ಪಾವೆ ನಿಕಲಿಗಿತ್ತೆ ಫ್ರೆಂಡ್ಸ್ ಫಾರ್ ಎವರ್ ಉಂತುಲೆಗೆ ತುಕ್ಕ ಲುಕಿಂಗ್ ಸ್ಮಾರ್ಟ್ యూర్ ఆల్ వెల్కమ్ ఏ బాబాయ్కి పురా ఐబొక్క వెల్కమ్ పనొందులేరు మీరు ಒಂದು ಬೇಜಾರ್ ಮಂತನೊಚ್ಚಿ ಸದ್ಯಗಿತ್ತೆ ಆನೆಕಲೆನ್ ವಿಡಿಯೋಗೆ ವೆಲ್ಕಮ್ ಅನ್ ಪನೊಲಿ ವಿಡಿಯೋಡೆ ಬಾಯ್ಕೆತ್ತದು ಎಂಜಾಯ್ ಮನ್ಪಲೆ ಓಕೆನಾ ಸದ್ಯಗಿತ್ತೆ ಅಕಲ್ನ ಸೈಡ್ ದಕುಲ್ ಪಂಡ ಪೊಣ್ಣನ ಸೈಡ್ ದಕುಲ್ ಮಾತೆಲ್ಲ ಬಸ್ ಬತ್ತದು ಹಾಲ್ ರೀಚ್ ಆತನು ಎಂಟ್ರಿಡು ವೆಲ್ಕಮ್ ಡ್ರಿಂಕ್ ಇತ್ತನ ನಿಕುಲ್ ಸ್ಟಾರ್ಟಿಂಗ್ ಇಟ್ಟು ಎರತ್ತೆ ಜ್ಯೂಸ್ ಅವು ಆದಿತ್ತನ ವೆಲ್ಕಮ್ ಡ್ರಿಂಕ್ ಬೊಂಡಾ ಶರ್ಬತ್ ಅವು ಸೋಡಾ ಆ್ಯಕ್ಚುಲಿ ವನ ಸಾಯ್ಬೊಕ್ಕ ಇತ್ತೀನಿ ಬಟ್ ಯಾನ್ ಎಂಟರ್ ಆನಾಗ ಎಂಟ್ರಿಡೆ ಸೋಡಾ ಉಂಡತ್ತ ಅಂದ ಆಯ್ತು ವಿಡಿಯೋಲ ದೆತ್ತು ಬಿಡಿಯ ಬೊಕ್ಕ ಮೂಲು ಹಾಲ್ ಬ್ಯೂಟಿಫುಲಿ ಡೆಕೋರೇಟ್ ಅದು ಆ ಸೀಟ್ ಆ್ಯಕ್ಚುಲಿ ಎಂಚ ತೋಜೊಂದು ಉಂಡ್ಪನ್ಲೆ ಕಾತೋಂದುಂಡು ಮೇರೆ ಏಪ ಬತ್ತು ಕುಲ್ವೇರು ಅಂದ ಅಂಚ ತೋಚು ಜನಕಲೆಗ್ ಆ್ಯಂಡ್ ಬಾಯ್ಕೆ ಎತ್ತಿನೋಲ್ ಗೊತ್ತುಂಡೆ ಲಯನ್ಸ್ ಕ್ಲಬ್ ಈ ಪಲ್ಲೆ ಬಾಯ್ಕೆ ನಾನು ಎನ್ನ ಮರ್ಮಲ್ನ ಬಾಯ್ಕೆದ ದಿನ ಈ పొర్లుడు ఆవడు ఆపండి ఆపండి అంచ అవడు పలికిన ఎంకలు ಜನಕ್ಲೆ ಖುಷಿ ಆವಡು ಖುಷಿ ಆಪಂಡು ಬಾಯ್ಕೆ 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 ಈತ ದಿನ ಒಂಜಿ ಎಕ್ಸೈಟ್ಮೆಂಟ್ ಇತ್ತು ಬಾಯ್ಕೆ ಬಾಯ್ಕೆ ಪನ್ಪುನ ಎಕ್ಸೈಟ್ಮೆಂಟ್ ಸೊ ಫೈನಲಿ ಈತೆ ಸದ್ಯಗೆ ಏನು ವಾಯ್ಸ್ ಓವರ್ ಕೊನ್ನಾಗ ಅವ ಎಕ್ಸೈಟ್ಮೆಂಟ್ ಮುಗಿದನು ದಾಯ್ಪಂಡ ಬಾಯ್ಕೆ ಆದ್ಲ ಉಂಡು ಕಾತೊಂದು ಉಪ್ಪಾತೆ ಎಂಕಲ್ ನಾವು ಫಂಕ್ಷನ್ ಓಲ ಇತ್ತುಂಡ ಒಟ್ಟು ಫ್ಯಾಮಿಲಿ ದಕುಲ್ ಪೂರ ಒಟ್ಟಿಗೆ ಸೇರು ನಂಚಿನ ದದಾಂಡಲ ಇತ್ತುಂಡ ಅಂಚೆನೈತೆ ಎಕ್ಸೈಟ್ಮೆಂಟ್ ಉಪ್ಪುಂಡು ಐ ಕೆಂಚಪಿದೊಡು ಬೊಕ್ಕ ಮಾತೆಲ್ಲ ಸೇರ್ವೇರು ಏರೇರ್ ತಿಕ್ಕುವೇರು ಅಕಲ್ಡ ಪಾತೆರೋಡು ಅಂಚ ಇಂಚ ಪೂರ ಬೇತೆ ಬೇತೆ ನಮೂನದ ಎಕ್ಸೈಟ್ಮೆಂಟ್ಸ್ ಉಪ್ಪುಂಡು ಸೊ ಫೈನಲಿ ಆ ಎಕ್ಸೈಟ್ಮೆಂಟ್ ಎಂಡ್ ಆಂಡ್ ಮುಗಿ ಬೊಕ್ಕ ಅವ ಎಕ್ಸೈಟ್ಮೆಂಟ್ ಉಪ್ಪುಜಿ ಬಟ್ ಮುಗಿ ಬೊಕ್ಕ ದಾದ ಉಪ್ಪುಂಡು ಪಂಡ ಒಂಜಿ ಸ್ವೀಟ್ ಮೆಮೊರೀಸ್ ಹ್ಯಾಪಿ ಮೂಮೆಂಟ್ಸ್ ಉಪ್ಪುಂಡು ಆ ಫಂಕ್ಷನ್ ಆತಿ ನಂಚಿನ ಕೆಲವೊಂಜಿ ಹ್ಯಾಪಿ ಮೂಮೆಂಟ್ಸ್ ಉಪ್ಪುಂಡು ಅವು ಮಾತ್ರ ಏಪಲ ಮನಸ್ಸು ಒರಿದುಪ್ಪುಂಡು ಸೊ ಇತ್ತೆ ಫೈನಲಿ ಬಳಸುನ ಕಾರ್ಯಕ್ರಮ ಪೂರ ಸ್ಟಾರ್ಟ್ ಆಗ್ತುಂಡು ಅಂಚ ಬಳಸೊಂದುಲ್ಲೇರು ದಾದ ಪಂಡ ಕೆಲವುದಕ್ಕೂ ಈ ಕೆಲವೊಂಜಿ ವೀಡಿಯೋಸ್ಡು ಎಂಕ್ ಕಮೆಂಟ್ ಪಾಡ್ದೇರು ನಿಕಲೆಗ್ ಒಂಜಿ ಕ್ವೆಶನ್ ಇತ್ತು ಮೊಕುಲ್ ಆ್ಯಕ್ಚುಲಿ ಇರೆಗ್ ದಾದ ಆವಡು ಪನ್ಪುನ ಕ್ವೆಶನ್ ಸೊ ಫೈನಲಿ ಇನ್ನು ಆನ್ಸರ್ ಮಂತೊಂದುಲ್ಲ ಯಾನಿಗೆ ಯಾನ್ ಪಂತೆ ತೋಜುಡು ಮದಿಮೇದ ವೀಡಿಯೋಡು ಯಾನ್ ಮೋಸ್ಟ್ಲಿ ಪಂತೆ ಮೇರ್ ದಾದ ಆವಡು ಅಂದು ಆಣ್ ಅರ್ನ ಪುದರ್ ವಿನೀತ್ ಆರು ಎನ್ನ ಹಸ್ಬೆಂಡ್ನ ಕಸಿನ್ ಸೊ ಮೇರೆ ಆರ್ನ ವೈಫ್ ಸೊ ಆರು ಕಸಿನ್ ಅವೇನ ಹಸ್ಬೆಂಡ್ನ ಸೊ ನಿಕಲಿತ್ತೆ ಗೊತ್ತಾಂಡತ್ತೆ ದಾದ ಆವಡು ಎಂಕಾರು ಅಂದು ನಿಕಲ್ನ ಕ್ವೆಶನ್ಗೆ ಆನೇನಿ ಫೈನಲಿ ಆನ್ಸರ್ ಮಂತದೆ ಎಂಕ್ ಉಂದು ತೂನಾಗ ಎಂಕ್ ಎನ್ನ ಬಾಯ್ಕೆ ಪೂರ ನೆನಪ ಹೊಂದಿತ್ತು ಎನ್ನ ಬಾಯ್ಕೆ ಅದು ಮಸ್ತ್ ವರ್ಷ ಆಂಡ್ ಬಟ್ ತೂನಾಗ ಎಂಕ್ ಕೆಲವೊಂಜಿ ಇನ್ಸಿಡೆಂಟ್ಸ್ ಮಸ್ತ್ ನೆನಪಾಂಡ್ ಆ್ಯಂಡ್ ಮಸ್ತ್ ಬೇಜಾರ್ಲ ಆಂಡ್ ದಾಯಪಂಡ ಎನ್ನ ಬಾಯ್ಕೆಗೆ ನಾ ಅಮ್ಮ ಇತ್ತೇರು ಇತ್ತೆ ಆರು ಎನ್ನ ಜೊತೆ ಇಚ್ಚೇರು ಬಟ್ ಬಾಯ್ಕೆದ ಟೈಮಡ್ ಆರಿತ್ತೇರು ಸೊ ಅವೊಂಜಿ ಎಂಕು ಬೇಜಾರು ಆರ್ನ ಮೋನೆ ಆ ಫಂಕ್ಷನ್ ಉಪ್ಪುನಾಗ ಆರು ಪಾಡ್ದಿನ ಸೀರೆಲ್ಲ ಎಂಕು ನೆನಪುಂಡು ಆರ್ನ ಮೋನೆ ಎಂಕು ಸರಿ ನೆನಪುಂಡು ಮಸ್ತ್ ಖುಷಿ ಇಟ್ಟಿತ್ತೇರು ಗೊತ್ತುಂಡೆ ಪಂಡ ಒಂಜಿ ಕ್ರಮ ಉಂಡತೆ ಅಕುಲು ಇಲ್ಲಾಗ ಬಂದಾಗ ಕೆಲವೊಂಜಿ ವಸ್ತುಲೇನು ಕನೋಡು ಅಂದು ಸೊ ಅವು ಪತೊಂದು ಇಲ್ಲದ ಉಲ ಎಂಟರ್ ಆನಾಗ ನಮ್ಮನ ಮೋನೆಡೊಂಜಿ ಸ್ಮೈಲ್ ತೂತೆ ಅವು ಎನ್ನ ಲೈಫ್ ಡೇ ಆ್ಯಂಡ್ ಮರಪೂಜಾ ಸ್ಮೈಲ್ ಅದಾಯ ಗೊತ್ತುಂಡೆ ಅವರೇ ಖುಷಿ ದಾದ ಪಂಡ ಬಾಯ್ಕೆ ಅನ್ ಪನ್ಪುನ ಖುಷಿ ಅತ್ತು ಅಥವಾ ಎನ್ನ ಮಗಳು ಬಂಜಿನಲ್ಲ ತೋಲ್ ಪನ್ಪುನ ಖುಷಿ ಹಿಡ್ದು ಹೆಚ್ಚ ಎನ್ನ ಮಗಳು ಇಲ್ಲಾಗ ಬರ್ಪೋಲು ನನ್ನ ಒಂತೆ ತಿಂಗಳು ಎಂಕಲ್ ಹೊಟ್ಟೆ ಒಪ್ಪೋಲು ಪನ್ಪುನ ಖುಷಿ ಜಾಸ್ತಿ ಇತ್ತು ನರೆಗೆ ಅಂಚ ಅವು ಸ್ಮೈಲು ನಾನು ಏಪಲ ಮರಪುಜಿ ಸದ್ಯಗ ಫಂಕ್ಷನ್ ಪನಿ ಕೂಡಲೇ ಜೋಕುಲಿಗಂತೂ ಮಸ್ತ್ ಖುಷಿ ದಾಯ್ಪಲ್ಲೆ ಗೊಬ್ಬರೇ ಜನ ತಿಕ್ಕುವೇರಂದು ಆಯ್ತಲ ಎನ್ನ ಮಗಕ್ಕೂ ಮಸ್ತ್ ಪಂಡ ಮಸ್ತ್ ಖುಷಿ ಹಾಯ್ ಇತ್ತು ತೂಯರತ್ತೆ
ಫ್ರೆಂಡ್ಸ್ ಫಾರ್ ಎವರ್ ಅನ್ ಪಂಡತೆ ಆಯ್ಗ ಅವು ಆಯ್ ಪಂಡ ಮಸ್ತ್ ಇಷ್ಟ ಫಂಕ್ಷನ್ ಅನ್ ಪನಿ ಕೂಡಲೇ ಆಯ್ ತಿಕ್ಕುವೆ ವಂಶಿ ಅಂದ ಆಯ್ನ ಪುದರ್ ಸ್ವಯಂ ಆ್ಯಕ್ಚುಲಿ ವಂಶಿ ಇಸ್ ಅ ಸ್ಪೆಟ್ ನೇಮ್ ಆಯ್ ತಿಕ್ಕುವೆ ಆಯ್ನೊಟ್ಟು ಗೊಬ್ಬು ನಂಚಿನ ಖುಷಿ ಆಯ್ಗು ಮಸ್ತ್ ಉಪ್ಪುಂಡು ಸೊ ಇತ್ತೆ ಮೇನ್ಲಿ ಮಿತ್ತುಡು ಪೂರ ಬಳಸಿ ಬೊಕ್ಕ ಒಂಜಿ ಮಿರರ್ದ ಲೆಕ್ಕ ದೀಪೆರತೆ ಐಟು ಫೇಸ್ ತೋಜುಡತೆ ಅವೇನು ದಿಯರೆ ಮೈ ಗಾಡ್ ಏತ್ ಸರ್ಕಸ್ ಮಲ್ತದೇರು ಗೊತ್ತುನೆ ಅವಿತೆ ಅವು ಅಕುಲ್ ಸರ್ಕಸ್ ಮಲ್ತದಿನ ಒಂಜಿ ಎಲಿಯ ಕ್ಲಿಪ್ಪಿಂಗ್ ನಾನು ಪಾಡುವೆನು ಕಲಿಗೆ ಅವನ್ ತಾರೆ ಮಸ್ತ್ ಕಷ್ಟ ಉಂಡು ಬಳಸುನ ಒಂಜಿ ಮಸ್ತ್ ಕಷ್ಟ ನಿಜವಾದ್ಲ ಅವೇನು ಪೂರ ಆತು ಪೂರ ಅರೇಂಜ್ ಮಂತದ್ದು ಮಿತ್ತಡ್ ದಿನಾಗ ಅವು ಟಾಪ್ ಒಂಜಿ ಅವು ರೌಂಡ್ದ ಒಂಜಿ ಚಕ್ಕುಲಿ ಮಿರರ್ದ ಲೆಕ್ಕ ದೀಪ ಇರತ್ತೆ ಅವು ದಿನಾಗ ಸರಿ ಆಯ್ಚಿಂಡ ಪೂರ ಫ್ಲಾಪ್ ಆಪುಂಡು ಸೊ ಪುದರ್ ಬರೆತಿನ ಮಲ ಚಕ್ಕುಲಿ ಯಾನ್ ಎನ್ನುವೆ ಆ್ಯಕ್ಚುಲಿ ಚಕ್ಕುಲಿ ಪೂರ ನಿಜವಾದ್ಲ ಖಾಲಿ ಆಪುಣ ಅಂದು ಈತೇತು ಮಲ್ಲ ಅತ್ತೆ ಪೂರ ಸೈಜ್ ಏರ್ ತಿನ್ಪೇರೆ ಒಂದು ಎಂಕಂತೂ ಗೊತ್ತು ಜಿ ಎನ್ನ ಬಾಯ್ಕೆದ ಈ ಮಲ್ಲ ಪೀಸ್ಲೇನ್ ಪೂರ ದಾದ ಮಲ್ತದಿರಂದು ಬೊಕ್ಕದಾದೆ ಗೊತ್ತುನೆ ಎಂಕಲ್ನ ಊರ್ದ ಬಾಯ್ಕೆದ ಕ್ರಮನೆ ಪೊರ್ಲತೆ ಮಸ್ತ್ ಬಳಸುನು ಬೊಕ್ಕ ಗ್ರೀನ್ ಕಲರ್ ಸ್ಯಾರಿ ಪಾಡೋಡು ಪನ್ಪುನು ಒಂಜಿ ರೂಲ್ ಒಂದು ಪೂರ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ದಾದನ ಒಂಜಿ ರೀಸನ್ಗೆ ನಮ್ಮ ಹಿರಿಯಕ್ಕುಲು ಇಂಚಿನ ಪೂರ ಮಲ್ತದುಪ್ಪೇರ ಅವ್ರ ರೀಸನ್ ಎಕ್ಸಾಕ್ಟ್ಲಿ ದಾದ ಅನ್ ಗೊತ್ತಿಜ್ಜಿಂಡಲ್ಲ ಕೆಲವೊಂಜಿ ಕ್ರಮಕ್ಕಲಿನ್ ಕೆನ್ನಾಗ ತೂನಾಗ ಎಂಕಂತೂ ಮಸ್ತ್ ಖುಷಿ ಆಪುಂಡು ಸೊ ಅತ್ತ ಬ್ಲೂ ಸ್ಯಾರಿ ಪಾಡ್ದಿರತ್ತೆ ಅಕುಲಿರ್ ವೇರೆ ಅರೇಂಜ್ ಮಂತೊಂದಿತ್ತೀನಿ ಪೂರ ಬಳಸೊಂದಿತ್ತೀನಿ ಪಂಡ ಅವು ಪೂರ ಕರೆಕ್ಟ್ ಅದು ಕುಲ್ಲೋಡು ಪಂಡ ಗೊತ್ತಿತ್ತಿನ ಕುಲೆ ದಿ ಓಡತೆ ಸೊ ಅಂಚಾದು ಎಂಕುಲಿನಿ ಪಂತಿನ ಕೇಟ್ರಿಂಗ್ ದ ಸೈಡ್ ದ ಕುಲೆ ಇರ್ವೇರಿತ್ತೇರು ಪೊಂಜೋಲು ಆಕುಲ್ ಮಲ್ತಿನು ನೇನು ಸೊ ಫೈನಲಿ ಎವ್ರಿಥಿಂಗ್ ಈಸ್ ಸೆಟ್ ಡನ್ ಅಂತ ಪನೋಲಿ ಏತು ಕಷ್ಟ ಆತೆ ಅವೇನು ಉಂತಾರೆ ಓಕೆ ಎಂಕಂತೂ ನೆನಪಿಜ್ಜಿ ಎನ್ನ ಬಾಯ್ಕೆ ದಪ್ಪಗ ಒಂದೇನು ಪೂರ ಉಂತಾನಾಗ ದಾದ ಪೂರ ಸರ್ಕಸ್ ಮಲ್ತಿದ್ದೇರ ಅಂದೇನು ಕಾತು ನೆನಪಿಜ್ಜಿ ಬಟ್ ಎನ್ನ ಬಾಯ್ಕೆಗೆ ಮಾತ್ರ ಇಲ್ಲದ ಕುಲೆ ಸೇರಿದು ಅರೇಂಜ್ ಮಂತಿದ್ದೀನಿ ಇಲ್ಲದ ಕುಲೆ ಸೇರಿದ ಅರೇಂಜ್ ಮನ್ ಪುನಃ ಖುಷಿ ಇಲ್ಲ ಒಂಜಿ ಥರ ಬೇತೆ ಥರ ಒಬ್ಬನು ಪೂರ ರೆಡಿ ಆದಾಂಡು ಕೆಲವೊಂಜಿ ಕ್ರಮಕ್ಕೂ ಪೂರ ಇತ್ತನು ಪೂರೆಲ್ಲ ನಾನು ಕ್ಯಾಪ್ಚರ್ ಮಂತಿಜ್ಜಿ ನಿಕಲೆಗ್ಲ ಬೋರ್ ಆವ್ರೆ ಬಲ್ಲಿ ಬೊಕ್ಕ ಎಂಕಲ ಒಂಜಿ ಥರ ತೂನಾಗ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದಿ ಹ್ಯಾಪಿ ಆಯ್ನ ಒಂಜಿ ಮೂಮೆಂಟ್ ಎಂಕಲ ಅವು ಉಪ್ಪೋಡು ಯೂಟ್ಯೂಬ್ ಮಂತೂ ಒಂದೊಂಜಿ ಲಾಭದಾದೆ ಗೊತ್ತುನ ಕೆಲವೊಂಜಿ ಇಂಚಿನ ಹ್ಯಾಪಿ ಮೂಮೆಂಟ್ಸ್ ಎಂಕಲ್ನ ವೀಡಿಯೋ ಲಿಸ್ಟೆಡ್ ಉಪ್ಪುಂಡು ಎಂಕಲೆಗ್ಲ ಏಪಲ ದೆತ್ತದ ಆ ವೀಡಿಯೋಸ್ನ ತೂವೊಲಿ ದೃಷ್ಟಿ ದೆತ್ತೊಂದುಲ್ಲೇರು ಇಂಪಾರ್ಟೆಂಟ್ ದೃಷ್ಟಿ ದೆಪ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಎನ್ನ ಪ್ರಕಾರ ದೃಷ್ಟಿ ಆ್ಯಕ್ಚುಲಿ ತಾಗುಂಡು ನಮಕ್ ಒವಾಂಡಲ ಕೆಲವೊಂಜಿ ಸಲ ಕೆಲವು ಫಂಕ್ಷನ್ ಅಟೆಂಡ್ ಮಲ್ತೆ ಬತ್ತಂಡ ಅಥವಾ ಆ ಫಂಕ್ಷನ್ ಎಂಕುಲೆ ಮೇನ್ ಆದಿತ್ತಂಡ ಫಂಕ್ಷನ್ ಪೂರ ಆದ ಇಲ್ಲಾಗ ಬತ್ತಿ ಬೊಕ್ಕ ಎಂಕಲೆ ಕಾರ್ ಮಸ್ತ್ ಬಚ್ಚುಂಡು ಮಸ್ತ್ ಟಯರ್ಡ್ ಆಪುಂಡು ನಿಕುಲ್ ಬೋಡಾಂಡ ಅಬ್ಸರ್ವ್ ಮನ್ಪುಲೆ ಅವು ಫೀಲಿಂಗ್ ಉಪ್ಪುಂಡು ನಮಕ್ ಟಯರ್ಡ್ ಆವೊಂದುಂಡು ಮಸ್ತ್ ಎಂಕುಲು ಆ್ಯಕ್ಚುಲಿ ಒಂಜಿ ಫಂಕ್ಷನ್ಗೆ ಪೋದು ರಪ್ಪ ಅಟೆಂಡ್ ಮಂತದ್ದು ಪಿರ ಬತ್ತದು ಫಾತೆ ಅಲ್ಪದಾಲ ಬೇಲೆ ಮಲ್ತದು ಪೂಜಾ ಕಜಾ ಹೊಡ್ತದು ಪೂಜಾ ಅಥವಾ ಬೇತೆದ ದಂಡಲ ಮಲಮಲ ಅರೇಂಜ್ಮೆಂಟ್ಸ್ ಉಪ್ಪುಜಿ ಜಸ್ಟ್ ಪೋದು ಅಟೆಂಡ್ ಮಂತ್ ಬತ್ತಿ ಬೊಕ್ಕ ಕಾರ್ ಬಚ್ಚುನು ಮಸ್ತ್ ಟಯರ್ಡ್ ಫೀಲ್ ಆಪುನು ಒಂಜಿ ಥರ ಸುಸ್ತಾಪುನು ಒಂದು ಪೂರ ದೃಷ್ಟಿ ಸೊ ದೃಷ್ಟಿ ಆಪುಂಡು ಆ್ಯಕ್ಚುಲಿ ಯಾನ್ ಅವೇನು ಮಸ್ತ್ ನಂಬೆ ಐ ಬಿಲೀವ್ ಇಟ್ ನಿಕುಲ್ ನಂಬರ್ ಹೆಜ್ಜರ ಗೊತ್ತುಜಿ ಸೊ ದೃಷ್ಟಿ ದೆಪ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಅವೇನು ದೆತ್ತೇರು ಅಂಚನೆ ಈ ಬಾಯ್ಕೆಡು ಮಲ್ಲಕಲ್ಲೆಡ್ದೆಚ್ಚ ಒಂಚೂರು ಜೋಕುಲೆಗೆ ಇಂಪಾರ್ಟೆನ್ಸ್ ಜಾಸ್ತಿ ದಾಯ್ ಪಂಡ ತಿನ್ಪಾರೆ ಪೂರ ಉಪ್ಪುನು ಜೋಕುಲೆಗೆ ಐತೆ ಸೊ ಅಂಚಾದು ಜೋಕುಲ್ ಪೂರ ಕಾತಂದುಲ್ಲೇರು ಮುಲ್ತ ಸ್ವೀಟ್ಸ್ ಆದುಪ್ಪಡು ತಿನ್ನರೆ ಪೂರ ಆದುಪ್ಪಡು ಎಂಕಲೆಗೆ ಪಕ್ಕೊರ್ಪೇರತ ಅಂದು ತನಿಷ್ನೆಯ ನೂಕೊಂದುತ್ತೆ ಪೋ ಅಂದು ಆಯ್ ಪೋವರೇನೆ ರೆಡಿ ಇಜ್ಜೆ ಬಟ್ ಫೈನಲಿ ಪೋಯೆ ಆಯಲ್ಲ ಸೊ ಇತ್ತೆ ನಿಕುಲು ಕೆಲವೊಂಜಿ ಬ್ಯೂಟಿಫುಲ್ ಆಯ್ನ ಮೂಮೆಂಟ್ಸ್ನ ಮ್ಯೂಸಿಕ್ ಕೊಡ್ತು ಅನ್ಪುಲ್ಲೆ ನಿಕಲೆ ಖುಷಿ ಆವಾವೆ ಹೆವಿ ಇಟ್ಟು ಒಂದೊಂದು ವಿಷಯ ನಾನು ಪಂಡದ್ ಬಿಟ್ಪೆ ಬೊಕ್ಕ ಆ್ಯಂಡ್ ಮ್ಯೂಸಿಕ್ ಆ್ಯಡ್ ಮನ್ಫೆ ನಿಕುಲ್ ಮಾತಿರೋದು ಒಂದು ಪ್ಲೇತೆ ಸದ್ಯಾಗ ಬಳಸೋದಿತ್ತಿರತ್ತೆ ಅವೇನು ಪೂರ ಪಿರದೆತ್ತೊಂದುಲ್ಲೇರು ಏತು ಬಂಗಡ ಅವೇನು ಬಳಸೋದು ಪೂರ ಅರೇಂಜ್ ಮಂತು ಪೂರದಿ ದುಪ್ಪೇರು ಬಟ್ ಅವು ಖಾಲಿ ಒಂತೆ ಪೊರ್ತಗೆ ಮಾತ್ರ ಬೊಕ್ಕ ಪೂರ ತೆಪ್ಪುನು ಇತ್ತದ್ದೆತ್ತದ ನೆಕ್ಸ್ಟ್ ಕಾರ್ಯಕ್ರಮದ ಅದೇ ಪನ್ಲೆ ಮನಸ್ ಬಳಸರೆ ಉಂಡತೆ ಸೊ ಆಯ್ಕೆ ಪೂರ ಅರೇಂಜ್ಮೆಂಟ್ ಆ ಒಂದುಂಡು ಸತ್ಯ ನಿಕುಲ್ ಮಾತೆಲ್ಲ ಮ್ಯೂಸಿಕ್ ತೊಟ್ಟುದು ಒಂದು ಪ್ಲೇ
ಎಂಕಲ ವನಸ್ ಪೂರ ಆಂಡ್ ವನ ಸಾಯಿ ಬೊಕ್ಕಲ ಮೂಲ್ ಪೂರ ಕೆಲವುದ ಫ್ಯಾಮಿಲಿ ಮೆಂಬರ್ಸ್ ದಕುಲು ಉಂತೊಂದು ಪೋಯ್ರೆ ಮನಸ್ ಇಜ್ಜದಾದನ ಅಲ್ಪನೆ ಉಂತೊಂದು ಬಾರಿ ಶೋಕುಡು ಚಿಚ್ಚಾಕ್ ಮಂತೊಂದುಲ್ಲೆರ್. ಸೊ ಇತ್ತೆ ನಿಕಲೆಗ್ ಲಯನ್ಸ್ ಕ್ಲಬ್ ದ ಪಿದಾಯ್ದ ಒಂಜಿ ಬ್ಯೂಟಿಫುಲ್ ಆಯ್ನ ವ್ಯೂ ನಿಕಲೆಗ್ ಖುಷಿ ಆಪುಂಡು ಎನ್ನದ ಅಡಿಗೆ ಕ್ಯಾಪ್ಚರ್ ಮಲ್ತದೆ. ಆ್ಯಂಡ್ ಅಂಚನೆ ಸಾರಿ ಆವೆ ಫುಡ್ ಐಟಮ್ಸ್ ದ ವಿಡಿಯೋ ಒಂಚೂರು ಬೇಗ ಪೋದಿ ಅಂದೇ ಇದೋಡು ಯಾನ್ ಎನ್ನದಿತ್ತೆ ಬೇಗ ಪೋದೆಪ್ಪೊಡು ಶೇಮೆ ಮಲ್ಪುನ ಫಿಶ್ ಫ್ರೈ ಮಲ್ಪುನ ಪೂರ ವಿಡಿಯೋ ಬೊಕ್ಕ ಸ್ಟಾರ್ಟಿಂಗ್ ಅರೇಂಜ್ಮೆಂಟ್ ಪೂರ ಶೋಕು ಪುಣತೆ ಅವೇನು ಪೂರ ನೀಟ್ಲಿ ದೆತ್ತದ ನಿಕಲ್ನೊಟ್ಟು ಶೇರ್ ಮಲ್ಪುಡನೆ ಎನ್ನಿನ್ ಮಾತ್ರ ಯಾನ್ ಬೇಗ ಪೋದು ದೆತ್ತುಜಿ ಫ್ಯಾಮಿಲಿದ ಕುಲ್ಪನ್ನುಂಡ ವನಸ್ ಏಪಲ ಲಾಸ್ಟ್ಡ್ ಮಲ್ಪುನತೆ. ಸೊ ವನಸ್ ಲಾಸ್ಟ್ಡ್ ಪೋತೀನಿ. ಸೊ ಅಂಚಾದ ಕೆಲವು ಪೂರ ಐಟಮ್ಸ್ ಖಾಲಿ ಆದಿತ್ತುಂಡು. ಐಸ್ ಕ್ರೀಮ್ ಅಂತೂ ಖಾಲಿ ಆದಿತ್ತುಂಡು, ಬೀಡ ಖಾಲಿ ಆದಿತ್ತುಂಡು, ಕೆಲವು ಪೂರ ಐಟಮ್ಸ್ ಖಾಲಿ ಆದಿತ್ತುಂಡು. ಬೀಡ ಇಸ್ ಮೈ ಫೇವ್ರೆಟ್. ವನಸ್ ಆಯ್ಬೊಕ್ಕ ಒಂಜಿ ಬೀಡ ತಿನ್ನೋರೆ ಹಿಂಗೆ ಮಸ್ತ್ ಇಷ್ಟ. ಬಟ್ ಖಾಲಿ ಆದಿತ್ತುಂಡು. ಸೊ ಇತ್ತೆ ಎಂಕುಲು ಎಂಡ್ಡುಲ್ಲ ಅಟ್ ಲಾಸ್ಟ್ ಡುಲ್ಲ ದಾಯ್ಪಂಡ ಮೂಲಿತ್ತು ಫ್ಯಾಮಿಲಿ ಫೋಟೋ ಕ್ಯಾಪ್ಚರ್ ಆವೊಂದುಂಡು ಪಂಡ ಐತ ಅರ್ಥ ಇನಿತ್ತ ಈ ಕಾರ್ಯಕ್ರಮ ಮುಗಿಯೊಂದುಂಡು ಬ್ಯೂಟಿಫುಲ್ ಆಯ್ನ ಫ್ಯಾಮಿಲಿ ಫೋಟೋ ಕ್ಯಾಪ್ಚರ್ ಆವೊಂದುಂಡು. ಸೊ ಅಂಚನೆ ಈ ವಿಡಿಯೋಲ ಎಡೆಗೆ ಎಂಡ್ ಆವೊಂದುಂಡು. ಸೊ ಈ ಬಾಯ್ಕೆದ ವಿಡಿಯೋ ನಿಕಲೆಗ್ ಮಾತಿರೆಗ್ಲ ಖುಷಿ ಆದುಪ್ಪುಂಡು ಅಂದ ಎನ್ನುವೆ ಮೊಕಲ ಮದ್ಮೆದ ವಿಡಿಯೋ ಎಂಚ ಶೇರ್ ಮಲ್ತಿದ್ದರ್ ಅಂಚನೆ ಈ ಬಾಯ್ಕೆದ ವಿಡಿಯೋಲ ಮಾತಿರೆಗ್ಲ ಶೇರ್ ಮಲ್ಪುಲೆ ಮಿಸ್ ಮಲ್ಪಂದೆ. ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ. ಯಾ ನಿಕಲೆಗ್ ತಿಕ್ಕುವೆ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತ್ ಆಯ್ನ ವಿಡಿಯೋಡು ಏನ ನಿಂಚನೆ ಮೋಕೆ ಮಲ್ತೊಂದುಪ್ಲೆ ಸಪೋರ್ಟ್ ಮಲ್ತೊಂದುಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್.